ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Risha's vlog. ಎಂಚುಲ್ಲರ್ ಮಾತೆರ್ಲ? ಸೌಖ್ಯತೆ? ಅಂಡೆ ಕಾಂಡದ ಚಾಪುರ ಪರ್ದಾಂಡ. ಇಂಜೆ ಸ್ಪೆಷಲ್ ಪಲ್ಲೆ ನಮಕ್ಕಿನಿ ದೋಸೆ. ನಿ ದೋಸೆ ಬಡ ಒಂದುಂಡು ಕಾಂಡೆ. ಅಂಚಾದಿತ್ತೆ ಇತ್ತೆನೆ ತಿಂದು ಪೋಯಿ ಬಂದು ಒಂತೆ ಟೈಮ್ ಉಂಡು. ಸೊ ತಿಂದೆ ಪೋಪೆ ಅಂದು. ಬೊಕ ಅಲ್ಪ ಪೋದು ಕೂಡ ಟೈಮ್ ತಿಕ್ಕುಜಿ. ತಿಂಡ್ರೆ ಬಿಸಿ ಅನಾಗ 10 ಗಂಟೆ, 10:30 ಗಂಟೆ ಅಂಚ ಆಪುಂಡು. ಅಪಗ ಜೋರು ಬಡ ಆಪುಂಡು. ಒಂದು ಕೋಡ್ ರಾತ್ರಿ ಎಲ್ಲ ಒಂಚೂರು ಲೈಟ್ ಒನಸ್ ಮಲ್ದೆನಾ ಅಂದ್ರೆ ನಿಂಗೆ ಜೋರು ಬಡ ಒಂದುಂಡು. ಅಬ್ಬ ಮಗ ನಿಕ್ಲೆ ದಾದ ಸ್ಪೆಷಲ್ ಒಂದು ಪಲ್ಲೆ ಇಂಕ ಕಮೆಂಟೆಡ್. ಅಂಚ ಬೊಕ್ಕ ದಾದ ಗೊತ್ತುಂಡೆ ಗೈಸ್? ಕೋಡೆದನ್ನ ಒಂಜಿ ಅವಸ್ಥೆ ಕೇಂಡ. ಯಪ್ಪ, ತೆಲ್ಕೆಲ ಅರ್ಪುಂಡು, ಬೇಜಾರ್ಲ ಆಪುಂಡು. ನಾನು ಎನ್ನುದು ಎಂಕ್ ಬುಲಿಪೆರ ಅರ್ಪುಜಿ, ಬೇಜಾರು ಆಪುಂಡು. ಬುಲಿಪೆರ ಅರ್ಪುಜಿ, ಬುಲಿಪೆರದೆ ಎಂಕ್ ತೆಲ್ಕೆ ಜೋರು ಬರೋದುಂಡು. ನರಮನಿಡ ಕೈಟ್ ಕಾಸಿಜ್ಜಿನುಂಡತೆ. ಮೊಬೈಲ್ ಉಪ್ಪಾಡು, ಒಯ್ಟೆ ಉಪ್ಪಾಡು, ಕೈಟ್ ಕಾಸಿಜ್ಜಿನ ನರಮನಿ ವೇಸ್ಟ್ ಅವೆ, ಸತ್ಯ. ನಾಚಿಕೆ ನಾಚಿಕೆ ಎಟ್ಟೋಡಾಪು. ವಿಷಯ ದಾದ ಪಂಡ, ಕೋಡೆ ನಮ್ಮ ಗಾಡಿಡ್ ಪೋವೊಂದಿತ್ತ ಯಾಲ ಅಮ್ಮಲ. ಸೊ ಮುಲ್ಪ ನಮ್ಮ ಚೆಕ್ ಮಲ್ತು ಪೋತೋಡವೆ ಗಾಡಿನ. ಗಾಡಿ ಸರಿ ಉಂಡ ದಾದ ಅಂದ್ ನಮ್ಮ ಏಪಲ ಚೆಕ್ ಮಲ್ಪು ಜನ. ಸೊ ಅಂಚಾದ್ ದಾಲ ಚೆಕ್ ಮಲ್ತಜ್ಜ, ಸೀದಾ ಪೋಯ ಗಾಡಿ ಹಿಡ್ಕೊಳ್ಳೊಂದು. ಮುಲ್ಪ ನಮ್ಮ ಒಲ್ಪಾನಗಯೇ ಮಂಜಲ್ ಪಾದೆ ಅತೆ, ಮಂಜಲ್ ಪಾದೆ. ಸತ್ಯ ಪನ್ಪೆ, ಎಂಕ್ಲೆನ್ ಎನ್ನ ಯಾ ನಂಬಿನಂಚಿಂದ ಅಜ್ಜಲ ಬೊಕ್ಕ ಅಲ್ಪದ ಪಂಜುರ್ಲಿ ದೈವನೇ ಕಾತಿನೇವೆ ನಮ್ಮನ್ನ ಕಟ್ಟೆಡುಪ್ಪುನ. ಚೂರು ಪಂಜುರ್ಲಿ ದೈವದ ಕಟ್ಟೆ ಉಂಡತೆ ಅಲ್ಪ, ಐದು ಚೂರು ಎದುರು ಪೋನಗತೆ. ಚೂರು ಆತ್ ನೇಟ ಉಂಡತೆ. ಗಾಡಿ ಆಂಟು ಮೋಟ್ಲ ಪೋತುಜಿ, ದಾಲೇಜಿ ಸರೀ ಪೋತುನು. ಸತ್ತ ಪೋದಿತ್ತೆ, ನಿಂಗ್ಲೆ ಗೊತ್ತೇ ಆತುಜಿ. ಅವೆ ಅಲ್ಪ ಒಂಚೂರು ಕಟ್ಟೆ ಚೂರು ಮಿತ್ತ ಅಪ್ಪು ಏರನಾಗ ಒಂಜಿ ಜಾರಡ್ದು ಒಂಚೂರು ತಿರ್ತು. ಜಾರನೆವು. ಜಾರ. ಅಲ್ಪ ಚೂರು ಮಂಜಲ್, ನಿಯರ್ ಬೈ ಮಂಜಲ್ ಪಾದೆ. ಜಾರಂದಾಯಿನಿ. ಜಾರಂದಯ ದೈವಲ ಕಾತಿನಿಂದ ಪೊಲೊಲಿ. ಸತ್ಯ, ಚೂರು ಎದುರನಾಗ ಒಂಜಿ ಅಂಡೆ ಪಂಡಿರ ಅವೆ ಟೈರ್ಡ್ ಗಾಳಿ ಇಜ್ಜ ಅತ್ತು ಪಂಚರ ದಾದಂದು ಗೊತ್ತುಜಿ ಬಂಡೇರು. ಐದು ಬೊಕ್ಕ ಗಾಡಿ ರುಜಿ. ಆಗ ಗಾಡಿ ಗಾಡಿ ಪೋಂದಿತ್ತೇರತ್ತ. ಆರು ಗಾಡಿ ಪೋದಿತ್ತೇರು. ಐದು ಬೊಕ್ಕ ಆರು ಉಂತದ ಇದು ಬನ್ನಿ ಉಂತ ಪಂಡ ಪೂನಾಗ ಬಂಡೇರು. ಐದು ಬೊಕ್ಕ ಉಂಡತೆ, ಐದು ಬೊಕ್ಕ ಇಂಗ್ಲ ಗಾಡಿ ರುಜಿ. ಏನ್ ಸಿಂಗಲ್ ಪೋದಿಲ್ಲ ಮಮ್ಮಿ ಅಮ್ಮನ ಜಪದ. ಏನ್ ಸಿಂಗಲ್ ಪೋದಿಲ್ಲ, ಗಾಡಿ ಆಂಟು ಮುಂಟು ಪೋದ್ರು ಆತಡ ಸರಿ ಪೋದಿತ್ತನು. ದೇವರೇ, ಬೊಕ್ಕದಾದ ಮನ್ಪುನು ಅವಲ ಇಂಚ ಅಪ್ಪುಂಡವು. ಎಂಗ್ಲ ಲಕ್ಕಡು ದಾದ ಬರೋಣ ಕೂಡ ಸುಮಾರು ಗಾಡಿ ಇತ್ತದ ಇಜಿಂದ. ಎಂಕ್ಲು ಈ ಪೊರ್ತು ಪೋಪನ ಪೊರ್ತುಗುಂಡತೆ. ಕೆಲವರ ಗಾಡಿ ಉಪ್ಪುಜಿ, ಒಂಜಿ ರಡ್ಡ್ ಅಂಚ ಕಡಿಮೆ ಕೋಡ. ಸುಮಾರು ಪಂಡ ಸುಮಾರು ಗಾಡಿ ಇತ್ತನು. ಬೊಕ್ಕದಾದ ಅನ್ಪುನು, ಮೇರೆ ದಾದ ಅನ್ಪುನು, ಮೇರೆ ನೋಯ್ಟಾನಲ್ಲ ಕಡಪುಡ್ಗೆ ಬಂದು ಪನೊಂದಿತ್ತೆ. ಪೋಲೆ ಇರ್ ಪೋಲೆ, ರಿಕ್ಷಾಡ್ ಪೋಲೆ ಅಂದು. ಈ ಪೊಂಜು ಏನನ್ ಬಿಡ್ತು ಬಾರಕ್ಕೆ ಎಂಡ ಗುಡ್ಡೆ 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 ಒಂದೊಂದು ಐದಕ್ಕ ದಾದ ಐದಕ್ಕ. ಇಂಕ್ಲ ಎನ್ನ ಮೆಗ್ಗಿ ಬತ್ತೆ ಈ ಮೆತ್ತೆಲ್ಲದ ಆಯ್ಲ ಆಂಟಿಲ ಬರೋದಿತ್ತೇರು. ಸೊ ಅವಲ ಇಂಕ್ಲ ಲಕ್ಕ ಬರೋ ಲಾಸಿ ಬತ್ತೆ ಮಮ್ಮಿ. ಏಪಲ ಕ್ಲಾಸ್ ಆದಿಯದ್ ಬರ್ಪುನೇ ದಾದಾನ ಕೋಡೆ ಕೋಡೆ ದಾದನ ಆಸ ಆದಿಯದ್ ಬತ್ತಿರವೆ. ಬೊಕ ಆಯ್ ಬತ್ತದ ಗಾಡಿ ಪೂರ ಚೆಕ್ ಮಲ್ತದ. ಗಾಡಿ ಪೂರ ಅಲ್ಪ ಪಾಪ ದೀದ್ ಒಲ್ಪ ಒಂಜಿ ಸೈಡ್ ಪಾಡಿ ಅನ್ ಬೊಕ ರಿಪೇರ್ ಮಂತ್ ಕರವೆ ಪಂಡೆ. ಗೊತ್ತಾಂಡೆ, ಗಾಡಿದ ಪಂಚರತಿನ ಮಲ್ಲ ವಿಷಯ ಇತ್ತು. ವಿಷಯ ಪುರ್ ಮೂಲು ಮೇರನ್ ಬೊಕ್ಕ ಒಂಜಿ ರಿಕ್ಷಾ ಹೊಡ್ಕುಲು ಅದು ಕಡಪುಡಿಯೆ ಪೋಲೆ ಬಂದು ಮೇರೆ ಬೊಕ್ಕ ಪೋಯೇರು. ಓಕೆ, ಐದು ಒಕ್ಕ ಒಯ್ಟು ಬರ್ಪಂದ್ಕೆ ಅಂತೀರಿ. ನಾಯನೊಟ್ಟಿಗೆ ತ್ರಿಪ್ಸ್ ಪೊಕ್ಕಂದು ಎನ್ನ ಕೈಟ್ ಕಾಸು ಇಜ್ಜಿ. ಒಂದು ಹಿಂಗೆ ಮಂಡಿ ಇಜ್ಜಿ ಗೈಸ್. ಬಸ್ ಬಾರಿ ಕಾಸು ಬೋಡತಿ. ನೀವು ಏಪಲ ಗಾಡಿ ಪೋದ್ ಬೋದು ಗೂಗಲ್ ಪೇ ಮಂತ್ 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 ಅಭ್ಯಾಸ ಆತನ ಮತ್ತೆ ಕೈಟ್ಲ ಬೊಕ್ಕೆ ಇಂಕ್ ಬೊಂದಲ ನೆನೆ ಮಾತ್ರ ಕೈಟ್ ಕಾಸು ಇಜ್ಜಿ ಅಂದ್ ಬೊಕ್ಕ ಆಯ್ಡನೆ ಪಂಡೆ they ಒಂಜಿ ಒಂಚೂರು ಕಾಸು ಕೋರಿ ಅನಿಕ್ ಗೂಗಲ್ ಪೇ ಮನ್ಪಂದು. ಓ ದೇವರೇ, ಒಂಜಿ ವೇಳೆ ನಾಯಿಡ ಕಾಸು ಕೇನುಜಿ, ನೆನಪಿಜ್ಜಿ ಅಂದ್ ಮಿನಿ ಬಸ್ ಇಟ್ಟು ಪೋಪೆ. ಧರ್ಮ ನಾಚಿಕೆಟ್ಟುವೆ, ಸತ್ಯ ಧರ್ಮ ನಾಚಿಕೆಟ್ಟುವೆ. ನಾಚಿ ಕೆಟ್ಟೋಡು, ಒಂಜಿ ದಿನ ನಾಚಿ ಕೆಟ್ಟೋಡು. ದಾಗಿ ಐಕೆ ಬಂದ್ಬಿಡ 100 ರೂಪಾಯಿ ಕಾಸು ಹಣಲ್ಲ ಕೈಟ್ ಪತ ನೋಡು. ಸತ್ಯ. ಎನ್ನಲಕ ಏರ್ಪುರ ಉಂಡತು, ಎನ್ನಲಕ ಏರ್ಪುರ ತುಲೆ ಈ ಗೂಗಲ್ ಪೇನ್ ನಮ್ಮದು ಪೂರ ನಮ್ಮದು ಉಪ್ಪರು. ಒಂಜಿ 100 ರೂಪಾಯಿ ಕೈಟ್ ಬತ್ತಲ್ಲ. ಇಂಜಿನ ಸಿಚುವೇಶನ್ ಪೂರ ಬರ್ಪುಂಡು ನಾಚಿಕೆಟ್ಟುನ. ಬೊಕ್ಕರ ಕೆಲವರ ಅವು ನೆಟ್ವರ್ಕ್ ಇಜ್ಜಂದಿ ವರ್ಕ್ ಲಾಭ. ಎಂಕ್ ಮಾತ್ರ ಅಂಚಿಂದ ಆತಜಿ ಅಣ ಪನ್ಪುನು. ಐದು ಕೋಡೇರ್ದ ಏನ್ ಕೈಟ್ ಕಾಸು ಪತ್ತೊಂದುಲ್ಲೆ ದಾದನ ಯಬೋ ಪಂಡ್ರೆ ಅಪ್ಪುಜಿ ಯಾಪ ನಮ್ಮ ಕೆಟ್ಟದುಪ್ಪುಡುಂದು. ಸೊ ಅಂಚ ಗೈಸ್, ಐದು ಬೊಕ್ಕ ಯಾನ್ ಬಸ್ಸಿಗೆ ಪೋಯ. ಆ ಬಸ್ಲ ಯಾನ್ ಏಪಲ್ ಎನ್ಮ ಪೋದು ಮುಟ್ನಾಲ್ ಪೋದು ಮುಟ್ನಾಗ 8:45. ಅವು ಬಸ್ ಅಕ್ಲ ಮಿಸ್ ಆಗತ್ತೆ. ಅಕುಲ ಅಕ್ಲ ವೇಟೆ ಪೋತೇರು. ಸುತ್ತು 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 ಸಾ ಒಂಜಿ ಉಂಡ ಎಂಜ ಅನ್ಪುಂಡು ಮಮ್ಮಿ, ಸೀಟ್ ಉಂಡಾ? ಓ ದೇವರೇ, ಅಪ್ಪಚ್ಚಿ ಬಾರಿ ಲಗಾತ. ಬೊಕ ಗಾಡಿಡ್ ಪೋದು ಪೋದುಂಡತೆ. ಬಸ್ಸುಡು ಪಾರ್ಲ ದಸ್ಸಿನಾಪುಂಡವೆ. ಓ ರಶ್ ಬಂಡ ಪಾಪ ಮಾರೆ. ಕಾಂಡೆ ಗಂಡೆ ಬಸ್ ಎಂಚ ಬರ್ಪೇರ. ಕಾಂಡದ ಪೊರ್ತುಲ ಒಂಜಿ ಬಯ್ಯದ ಪೊರ್ತುಲ ಯಾನ್ ಒಂಜಲ್ ಸೈಡ್ ಬಸ್ ಪೋತೀನಿ ಓ ದೇವಾ ಆರಾಮ್ಸೆ ಪೋದು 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 ಒಟ್ರಾಸಿ ಪೋಪುನ ಗಾಡಿ ಪೋನಾಗ ಆಫೀಸ್ ಪೋ ತರೆ ಕಟ್ಟನಾಂಡೊಂದು ಈ ಹೆಲ್ಮೆಟ್ಗೆ ತರೆ ಕಟ್ಟಡ ಪೋಪುನು ಬಂದು ಪೂರ ಒಟ್ರಾಸಿ ಪೋಪುನು ಏನನ್ ತೂತುಂಡ ದೇವಾ ನಾಚಿಕೆ ಆತನ ఒక ನಾಚಿಕೆ ಒಂದೆ ಇದಿನ ನಾಚಿಕೆ ಯಾನೆ ಆ ರಿಕ್ಷಾದಿಕ್ಕಿನ ಈ ಡ್ರೆಸ್ ಬಸ್ ಪೋತೋಚ ಅಮ್ಮಲ ಪಾಪ ಯೂನಿಫಾರ್ಮ್ ಬಾರ್ದು ಪೇರ ಯೂನಿಫಾರ್ಮ್ ಬಾರ್ದು ಒಪ್ಪಿನಿ ಲೆಚ್ಚದಕ್ಕಿನ ಟಾಪ್ ಪಾಸ್ ಇದು ನಾರ್ಲ ಯೂನಿಫಾರ್ಮ್ ಡೆ ಪೋತೋಡು ಪಾಪ ರಿಕ್ಷಾದಕುಲ್ಲ ಎಡ್ಡೆ ತೇರಿ ಕೇನಂತೇರಿ ದಾದಾಂಡು ಗಾಡಿ ದಾದಾಂಡು ಪನ್ಪುನು ಗಾಡಿ ಬತ್ತನೆ ಎಲ್ಲ ಬುಡ್ದು ಪಾಡುಜೇರು ಅತ್ತೆ ನಾನು ಸಾದಿ ಡೇರ್ಲ ಬುಡ್ದು ಪಾಡ್ದಾಯರೆ ಅವನು ಅಲ್ಪ ಆಯ್ನೆ ಟಾಂಡು ಒಂಚೂರು ನಮ್ಮ ವಿತ್ ಮಿತ್ತು ಬರ್ಪ ಮಂಜಲ್ ಪದದ ಗುಡ್ಡೆ ದೇವಾ ನರಮನ ಪೊಡಿಗೆ ಪಿಲಿತಾನೆ ಕರ್ನಗೊಮ್ಮ ನರಮಂದೆ ಪೊಡಿಗೆ ಪಿಲಿತ ಪೊಡಿಗೆ ಗೆರೆ ಮೊಕ ಭಯ ಬನ್ನಾಗ ಇಂಕ ಬಸ್ಸು ಬರ ದಿಕ್ಕಜಿ ಪಾಪಾಯ ಮೆಗ್ಗಿ ಅನ್ನ ಗಾಡಿ ನಾನು ಹಾಸ್ಪಿಟಲ್ ಕಂತು ಕೊಡ್ತಿ ಏನು ಆಫೀಸರ್ ಕಂತದ್ದು ಉಂಟು ಅದು ಬೋತೆ ಪಾಪ ರಿಪೇರ್ ಮಾಡ್ತೀನಿ ಮೊಕ ದಾದ ಗೊತ್ತಿಲ್ಲ ಐಕೆ ಪನ್ಪಿನ ಅಣ್ಣ ಮೆಗ್ಗಿ ಒಪ್ಪೋಡು ಸ್ವಂತ ನನ್ನ ಮೆಗ್ಗಿ ಎತ್ತುಂಡತೆ ಅಕ್ಲೆ ಐತೆ ಎಲ್ಪ ಬಿಡ್ತುಲೆ ಎಂಕ ಅಕ್ಲು ಸ್ವಂತ ಅಣ್ಣ ಮೆಗೆಲ ಕಣೆ ಏ ಪಾಪ ಯಾನ್ ಒಂಜ್ ವೇಳೆ ಎಂಕ ಅಲ್ಪ ಗಾಡಿ ಸ್ಟಾಪ್ ಆಗಿತ್ತು ಯಾನ್ ಆಯ್ಗೆ ಕಾಲ್ ಮಾಡ್ಪು ಬತ್ತಿ ಜಿನಲ ಅಲ್ಪರ್ದು ಯಾನ್ ಆಯ್ಗೆ ಕಾಲ್ ಮಾಡ್ಬಿಟ್ಟು ನಡೀತೀನಿ ಜಿನಲ ಈತ ಮಾತ ವಿಷಯ ಗೈಸ್ ಎನ್ನ ಸೊ ಅಂಚೆ ಇಂಕ್ ಕೋಡೆ ವ್ಲಾಗ್ ಏನು ಒಂಚೂರು ಸ್ಟಾರ್ಟ್ ಮಾಡ್ತಿದ್ದೆ ಕಾಡೆ ಪೋನಗವೆ ಕಂಟಿನ್ಯೂ ಮನ್ಪುಲ ಕಾಲೇಜ್ ಜನ full mood off mood off ಅಂಡ ಮೂಡ್ ಆಫ್ ಎಬ್ಬೋ ಚೂರು ಚೂರು ಇಂಕ್ ಮೂಡಿಜ್ಜನ್ ಕೋಡೆ ಮಗದಾಗುತ್ತದೆ ಈ ತಿಂಗಳು ಉಂಡತೆ ಸೆಪ್ಟೆಂಬರ್ ತಿಂಗಳು ದಾಲಿಜ್ಜಿ ಎಮ್ಮು ಬೈದುಂಡು ಹಾ ಪೋಯ್ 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 ಮೂಲು ಲೇಟ್ ಅನ್ಗೆ ಗೈಸ್ ಯಾನ್ ಆಫೀಸ್ ಕಲ್ಕೊಂದುಲ್ಲೇರು ಆಫೀಸ್ ಮಲ್ಪೇರ್ ಮಂಡೆ ಆಫೀಸ್ ಮಲ್ಪಂಡೆ ಲೇಟ್ ಆവുಂದು ಕಲ್ಕೊಂದುಲ್ಲೇರು ಸೊ ಇನಿ ತೊಂದರೆ ನಮ್ಮ ನಿಂಗೆ ಇಟ್ಟು ಪಂಡ್ರೆ ಇತ್ತು ಸೊ ಇನ್ ಪನ್ಕಂದಾಂಡು ಇಂಥ ವ್ಲಾಗ್ ಈತೆ ಇಂಕ ನಾನು ಆಫೀಸ್ ಕಂಟಿನ್ಯೂ ಮಲ್ಪೇರ್ ಲಾಪುಜಿ ಸೊ ಕಂಟಿನ್ಯೂ ಮಲ್ಪರಾಂಡ ಕಂಟಿನ್ಯೂ ಮಲ್ಪೆ ಇದು ನಾನು ಇಡೀ ಮಲ್ ಎಂಡ್ ಮಲ್ಪೆ ಎಂಡ್ ಮಲ್ಪೆ ಓಕೆನಾ ಓಕೆ ಏರ್ ಪೂರ ಫಸ್ಟ್ ಟೈಮ್ ತೂ ಒಂದುಲ್ಲರೆ ನಮ್ಮ ಚಾನೆಲ್ನ ಒಂಜಿ ಲೈಕ್ ಮಲ್ಪೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೆ ನಿಕ್ಲ ಫ್ರೆಂಡ್ಸ್ ಕಪ್ಲೋಡಿಗೆ ಪೂರ ಓಕೆ ನಾನು ಆಫೀಸ್ ಹೋದು ಕಂಟಿನ್ಯೂ ನಾನು ಆಫೀಸ್ ಪೋದು ಕಂಟಿನ್ಯೂ ಮನ್ಪೆ ಅಂಡ ಕಂಟಿನ್ಯೂ ಮಲ್ಪೆ ದಿನ ಒಂದಿನ ನಾನು ಅಪ್ಲೋಡ್ ಮನ್ಪೆ ಇದ್ದೇನೆ ಓಕೆನಾ ಬಾಯ್ ಬಾಯ್ ಗೈಸ್ ಆಫೀಸ್ ಬತ್ತ ರೀಚ್ ಆಯ್ಯನ್ ಯಪ್ಪ ವೆದರ್ ಉಂಡತೆ ಇತ್ತದ ವೆದರ್ ಇಂಚೊಪ್ಪುಂಡೆ ಪಂಡ್ರಬ್ಜಿ ಕಾಂಡೆ ಮುಗಲ್ ಮುಗಲ್ ಉಪ್ಪುಂಡು ಮಧ್ಯಾಹ್ನ ದುಂಬು ಉಪ್ಪುಂಡು ಬಯರ್ದು ಬುಕ್ಕ ಬರ್ಸ ಶುರು ಆಪುಂಡು ಯಬ್ಬಾ ಚಳಿ ಚಳಿ ಬತ್ತುಪುಂಡು ಕೂರ್ ಕಟ್ಟದೆ ಬತ್ತೀನಿ ಅಮ್ಮ ಇಲ್ಲಡೆ ಅನ್ ಪಾತೆರ್ನಾಗ ಎಂಚೆತ್ತೆ ಮುಲ್ಪುಲೆಗೆ ಈ ಚಳಿಕೆ ಇಂಕ ಶೀತನೆ ಶುರು ಆಂಡ್ ಬೊಕ್ಕ ಪನ್ಪುನು ಇಂಚ ವೆದರ್ ಇತ್ತಂಡ ಎರೆಗಂಡ ಹುಷಾರು ಉಪ್ಪ ಅವತ್ತಂದು ಇತ್ತೆ ವೈರಲ್ ಫೀವರ್ ಪೂರ ಜಾಸ್ತಿ ಉಂಡು ನಮಕ್ಕೆ ತಡೆ ಉಂಡ್ರಾಪುಜಿ ಮಾರೆ ಜೋಕ್ಲೆ ಕಿನೆ ಕಿನೆ ಜೋಕ್ಲೆ ಬತ್ತಂಡ ಎಂಚನ ಮಾರೆ ಬೋ ತೆಮ್ಮ ಲತ್ತು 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 ಪಾಪ ಈಗಲೇ ಸಾಕಾವು. ಅಲ್ಪ ಸಿಟಿ ಸೆಂಟರ್ದ ರೋಡ್ ಉಂಡತೆ ಅಲ್ಪ ಫುಲ್ ಲೈಟಿಂಗ್ಸ್ ಪೂರ ಪಾಡ್ದಿರ್ ದಸರಾ ಸ್ಟಾರ್ಟ್ ಆಣತೆ ನನ ಮುಗಿಂಡ್ ಚೌತಿ ಅಷ್ಟಮಿ ಪೂರ ಮುಗಿ ನನ್ನ ದಸರಾ ಒಂಬ ದಿನತ ಡ್ರೆಸ್ ಕೋಡ್ ಪೂರ ಉಪ್ಪುಡತೆ ದಸರಾಗ್ ಪಾಡ್ರೆ ಒಂಜೊಂಜಿ ಕಲರ್ ಒಂಜೊಂದು ದಿನ ಒಂಜೊಂಜಿ ಕಲರ್ ಅಂದನ ಒರ್ಂಬ ದಿನಕ್ಕೆ ಒರ್ಂಬ ಕಲರ್ ಪೂರ ಪಾಡ್ರೆ ಉಪ್ಪುಡತೆ ನಮಕ್ ತಿಕ್ಕುಜಿ ನಮಕ್ ಯೂನಿಫಾರ್ಮ್ ಅಂತ ಪಾಡ್ರೆ ಸೊ ಒಂಚ ನಮಕ್ ಆಪುಜಿ. ಓಕೆ ಇನ್ನಿತೊಂಜಿ ಎಲ್ಯ vlog guys because ಇಂಕ್ ಕೋಡೆದೊಂಜಿ ನಿಕ್ಲೆಡ ಶೇರ್ ಮಲ್ಪೊಡೊಂದು ಇತ್ತಂಡು ಕೋಡೆ ಆಯಿನ ಇನ್ಸಿಡೆಂಟ್ನು ಸೊ ಅಂಚ ಅದೊಂಜಿ ಎಲ್ಯ ವ್ಲಾಗ್ ಮಲ್ತೀನಿ ಇಷ್ಟ ಆದಿತ್ತು ಲೈಕ್ ಮಲ್ಪಲೆ ಓಕೆನಾ. ಸೊ ನಾನು ಹಿಂಗೆ ಕಂಟಿನ್ಯೂ ಮಲ್ಪಲಕ್ಕ ಇಜ್ಜಿ ವ್ಲಾಗ್ ಇತ್ತೆ ನನ್ನ ಒಂಜಿ ಹೊರ ಬೇಲೆ ಕುಲ್ಯಂಡ ಬೊಕ್ಕ ಇಂಕ್ ಇತ್ತೆ ಒಂತೆ ಸಮಯ ಬ್ಯುಸಿ ಉಂಡು. ಸೊ ಅಂಚ ಅದು ಕಂಟಿನ್ಯೂ ಮಲ್ಪಲಕ್ಕ ಇಜ್ಜಿ ನಾನು ಹೈಕ್ ಬೋಡಾದೆ ಒಂಜಿ ಇನಿ ಇಲ್ಲಿಯ ವ್ಲಾಗ್ ಮಲ್ತಿಯಾನು ಪಾಡೊಂದುಲ್ಲೆ ವ್ಲಾಗ್ ಪಾಡ್ಜಿಂಡಲ ಉಂಡತೆ ನಮ್ಮ ಚಾನೆಲ್ಡ್ ವ್ಲಾಗ್ ಪಾಡೊಂದು ಎಪ್ಪೊಡು ವ್ಲಾಗ್ ಪಾಡಿಜಿಂಡಲ ಅವ್ಲ ನಮಕೊಂಜಿ ಮೈನಸ್ ಪಾಯಿಂಟ್ ಆಪುಂಡು ಗೊತ್ತಾಂಡೆ. ಸೊ ಐಕ್ ಪೋಡಾದೊಂಜಿ ಇಲ್ಲಿಯ ವ್ಲಾಗ್ ಬಂತು ಪಾಡೋದಿಲ್ಲ ಗೈಸ್ ಬಾ ಸೀರಿಯಸ್ಲಿ ಇಂಕ್ ಶೀತ ಶುರುವಾನ್ ಓಕೆನಾ. ಈತಿ ಅವೆಂಜು ಟಾಪಿಕ್ ಉಪ್ಪುನು ಸೊ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪುಲೆ ಓಕೆನಾ. ಸೊ ಬೊಕ್ಕೊಂಜಿ ಗೂಗಲ್ ಪೇ ನಂಬುದು ಏರ್ಲ ಪೋಚು ಓಕೆನಾ ಕೈಟ್ ಒಂಜಿ ಒಂಜಿ 100 ರೂಪಾಯಿ ಅಂಡಲ ಕ್ಯಾಶ್ ಪತ್ತೊನ್ಲೆ ಇಜಿನ ಎನ್ನ ಲೆಕ್ಕ ನ್ಯಾಪ್ ಉಂಡು situation. Okay next vlog ತಿಕ್ಕುಗ guys bye.